Inch'Allah mata. Ini second day kala. Vegalak ready adite breakfast pondulla. Anchita pura poter jokul pura. Ancha keller barrelle pot pontle breakfast month work. Morning view morning view pancha pura ulullir. ಸುತ್ತಾದ ಬೋರ್ಡ್ ಕೆಲವರು ನಾಡು ಮುಲ್ಪ ಬ್ರೇಕ್ಫಾಸ್ಟ್ ಅದು ಕುಲ್ದರು ಇಡ್ಲಿ ಚಟ್ನಿ ಹತ್ತಿ ಅದು ನಮ್ಮ ವಡ ದೋಸೆ ಮಾಡಲ್ಲ ಸಾಂಬಾರು ನಮ್ಮ ಪೂರಿಗೆ ಚೆನ್ನಾಗಿ ಪೂರಿ ಅಮ್ಮ ಆ ಕಡೆಗೆ ಏನು ನೋಡಮ್ಮ ಗೊಡ್ಚೆ ಪುಡಿ ಹಾಕಾರಲ್ಲ ಸ್ವೀಟ್ ಪೊಂಗಲ್ ಪೂರಿ ಚೆನ್ನಾಗಿ ಪೂರಿ ಕೊಟ್ಟರು ದೋಸೆ ಬ್ರೇಕ್ಫಾಸ್ಟ್ಗೆ ಬರ್ತಾ బ్రేక్ఫాస్ట్ ఎంతో చేస్తాయి పూర్వం ఒక ಒಂದು ಸಾಗು ಪೂರಿ ಕೊಡ್ತಾರೆ ಪ್ಲಸ್ ಆಮ್ಲೆಟ್ ಮಂತ್ ಕೊಡ್ತಾರೆ ಚೀಸ್ ಆಮ್ಲೆಟ್ ಎಗ್ ಪ್ಲೇನ್ ಆಮ್ಲೆಟ್ ఒక ಜೋಕ್ಲೆಟ್ ఒక బాయిల్డ్ ఎగ్ ఉండు ఒక జ్యూస్ ఉండు ಟೀ ಕಾಫಿ ರಸ್ಕ್ ಟೋಸ್ಟ್ ಪೂರಲ್ಲ ಉಂಟು ಸೊ ನಮಗೆ ಬ್ರೇಕ್ಫಾಸ್ಟ್ ಮಾಡೋಣ ನಮಸ್ಕಾರ ಆಂಡಿತ್ತೆ ಎಂಕಲು ಬ್ರೇಕ್ಫಾಸ್ಟ್ ಪೂರ ಆದು ಒಂಜಿ ರೌಂಡ್ ಪಿದಾಯ್ ಪೋಯಿ ಬಂದು ಪಿದೊಡೊಂದುಲ್ಲ ಪೂರ ಪೋತಿರು ಕಾರಲ್ಲಿ ಕುಲ್ದಿರು ಲಾಸ್ಟ್ ಮಿನಿಟ್ ಒಂಜೊಂಜಿ ಐಟಮ್ ಬುಡ್ದು ಪೋತನು ಬಂದು ಪತ್ತೊಂದು ಪೋರಿ ಬರ್ತೀನಿ ಎಂಕಲು